Welcome to my new vlog. ಮಾತೆರ್ಲ ಮಾತೆರ್ಲ ಸೌಖ್ಯ ಅನ್ನಿಸ್ತದೆ, ಯಾನ ಸೌಖ್ಯದೆ. ಸೊ ಯಾನ್ ಕಾಲೇಜ್ ಪೋಂದಿಲ್ಲ, ಕಾಲೇಜ್ ಇರ್ದು ಬರ್றது ಇನ್ವೈಟ್ ಮಾಡ್ತಿದ್ದೀರಿ. ಅಂಚ ದಾದ ಅಂದ್ರೆ ಎಂಕ್ಲೆಗ್ ಪೋಯ್ಬೇಕು ಗೊತ್ತಾವು. ಸೊ ಎಂಕ್ಲಂಜಿ ಎನ್ನ ಗ್ಯಾಂಗ್ ನಾಲ್ಕು ಜನ ಅಲ್ಲ, ಐಡ್ದು ಬೊಕ್ಕ ಬೇತೆ ಕ್ಲಾಸ್ದಕ್ಲು ಬರ್ಪೆರ್. ಸೊ ಯಾನ್ ಇನಿ ಕಾಲೇಜ್ ಪೋಂದಿಲ್ಲ, ಅಂಚ ಬಸ್ ವೇಟ್ ಮಂತೊಂದುಲ್ಲೆ. ದಾದ ದುಂಬು ಇತ್ತು ದುಂಬು ದಾದ ಇತ್ತೆ ಬರ್ಸ ಬುಡುದು ರಡ್ಡ್ ದಿನ ಆಂಡದಾನ ಇಂಚಿನ ದುಂಬು ಬೆಗರ್ ಬಿಚ್ಚಿದೆ ಕೊಂಡಲ್ ಪರ್ತಿದೆ. ನಾನು ಮಧ್ಯಾಹ್ನದ ದುಂಬು ಇಂಚಿಪ್ಪ ಇತ್ತೆ ಏ ತೊರ್ಂಬ ಮುಕ್ಕಲ ಐನಾತಿ ಸಾಕಂಡೆ. ಒಂಜಿ ಬಸ್ ಬತ್ತನೆ ಪೋಪೆ. ಹಾಯ್, ಫಸ್ಟ್ ಟೈಮ್. ಹಾಯ್ ಹಾಯ್. ಹಾಂ ಗೈಸ್, ಎಂಕ್ಲೆಗ್ ಎತ್ತನಾತಿ ಗೈಸ್. ದಾದನ 9:45ಗೆ ಬಸ್ ಅವ ಎತ್ನ 10 ಗಂಟೆ ಆತಂಡ. ಇತ್ತೆ ಪುತ್ತೂರು ಎತ್ನಾಗ ನನ್ನ 1 ಗಂಟೆ ಒಂದು ಆತು. ಸ್ಲೋ ಬಸ್, ಮುಕ್ಲೆಗ್ ಪಾಪ ಇಂಚ ಇಂಚ ಸಾಕತ್ತಂದು. ತುಳಸಿಲೆ ಎಲ್ಲ ಒಟ್ಟುಗತ್ನ, ಬಾಕಿದ ಎರಡು ಜನ ಬೇಗ ಬರ್ತದಿರು. ಅಲ್ಲ, ನನ್ನ ಬ್ಯಾಗ್ ಉಂಟು. ಹ್ಞೂ, ಸೈಡ್ ಬ್ಯಾಗ್. ಇಂಚ ಮಂತ ಕತೆ. ಇತ್ತೆ ಪೋಡು, 10 ಗಂಟೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಎಂಕಲ್ಲ. ಇತ್ತೆ ನನಗೆ 10 ಗಂಟೆ ಆಲಾಂಡ. ಇತ್ತೆ ಪ್ರೋಗ್ರಾಮ್ ಆಗೊಂದಿಪ್ಪ. ಎಂಕಲ್ ಲೇಟ್ ಎಂಟ್ರಿ. ಕಾಲೇಜ್ ಬಂದಾಗಲ್ಲ ಲೇಟ್ ಎಂಟ್ರಿ, ಪ್ರೋಗ್ರಾಮ್ಗೆ ಇನ್ವೈಟ್ ಬಂದಾಗಲ್ಲ ಲೇಟ್ ಲೇಟ್ ಎಂಟ್ರಿ. ಲೈಟ್ ಪೌಡರ್ ಉಂಡಿಗೆ ಉಂಡು. ಓ ರಾಮ, ಚಕೋತ ಖಾಲಿ ಗೈಸ್. ಸಮಿತಿಯಲ್ಲಿ ಅತ್ಯಂತ ಸಕ್ರಿಯವಾಗಿ ಕಾರ್ಯನಿರ್ವಹಿಸ್ತಾ ಇರುವ ಹಾಗೂ ನಮ್ಮ ಕಾಲೇಜು ಸ್ಟಾರ್ಟ್ ಮಾಡಿ. ಹೇ ಗೈಸ್, ಎಂಕ್ ಬಸ್ ಸ್ಟ್ಯಾಂಡ್ ವೇಟ್ ಮಂತದೇ ಸಾಕಂಡು. ಇದೆ ಸುಬ್ರಹ್ಮಣ್ಯ ರೀಚ್ ಆಯ್ಯವ. ಬಸ್ ಅವರ ಒಂದು ಗಂಟೆ ನಾಲ್ ಆತಂದು. ಶೋಕ್ ಪಾತಿರಿ ಕಾಲೇಜ್ ಮಂತ ಎಂಕ್ ಸರಿ ಕ್ಯಾಪ್ಚರ್ ಮಂತಾರೆ ಗಾಯ್ಜಿ ಅನ್ ಪಾತಿರ್ ನಡೀತೆ. ಲೆಕ್ಚರ್ಸ್ನಾಗ ಮತ್ತೆ ಬಾರಿ ಶೋಕು ಪಾತಿರೀರು. ಅಂಚ ಕೆಲವು ಲೆಕ್ಚರ್ ಮತ್ತು ಲೆಕ್ಚರ್ಸ್ ಮತ್ತು ಬೇತೆ ಕಾಲೇಜ್ ಪೋತಿರು. ಅಂಚ ಮಾತೆಲ್ಲ ತಿಕ್ಕುಜಿರು, ಕೆಲವುದಕ್ಕೆ ಮಾತ್ರ. ಖುಷಿ ಅಂಡ್ ಎಂಕ್ ಇಂತ ದಿನ ಎಡ್ದಕ್ಕ ವನಸ್ಪುರ ಅಂತದ್ದು ಸುಮಾರು ಒಂಜಿ ರಡ್ಡ್ ರಡ್ಡರೆ ಮಟ್ಟ ಇತ್ತ. ಅಂಚ ಅಂಚ ಮ್ಯಾಮ್ ನಿಲ್ಲಕ್ಕೆ ಮತ್ತೆ ಬರ್ಪ ಅಂತ ಬಂದ ಕುಸಲ್ ಬಂದ. ಓಕೆ, ಗೊತ್ತಿದ್ದ ಅದೊಂದು ಎಂಕ್ಲ ಸ್ಟಾರ್ಟಿಂಗ್ ಮ್ಯಾಮ್ದ ಕ್ಲೋಸ್ ಇಜ್ಜಂಡ. ಅಲ್ಲ, ಲಾಕ್ ತಿರ್ಗಿ ಬಂದಿರು. ಸ್ಟಾರ್ಟಿಂಗ್ ಎಂಕ್ಲ ಕ್ಲೋಸ್ ಇಜ್ಜಂಡವ. ಎಂಕ್ಲ ಲಾಸ್ಟ್ ಲಾಸ್ಟ್ ಆನಗ ಪಂಡ ಒಂಜಿ ಫಿಫ್ತ್ ಸೆಮ್ ಬತ್ತದಿರಾರು. ಫಿಫ್ತ್ ಸೆಮ್ ಲಾಸ್ಟ್ ಆನಗ ಕ್ಲೋಸ್ ಅದಿತ್ತಿರ. ಅದಕ್ಕೆ ಸಿಕ್ಸ್ತ್ ಸೆಮ್ ಮಸ್ತ್ ಕ್ಲೋಸ್ ಆಯಿರಿ ಎಂಕ್ಲೆಗ್. ಸೊ ಸ್ಟಾರ್ಟಿಂಗ್ ಎಂಕ್ಲ ಅಡ್ಜಸ್ಟ್ ಆಯ್ರನೆ ಟೈಮ್ ಬೋಡಂಡ್ ಪಂಡ ಮಸ್ತ್ ಜೋರುಲ್ಲೇರ್. ಅಂಚ ಇಂಚ ಏನೋ ಇತ್ತೆ ಎಂಕ್ಲ. ಪಂಡ ಎಂಕ್ಲ ಜಸ್ಟ್ ಒಂಜಿ ರಡ್ಡ್ ಕ್ಲಾಸ್ ಎಂಕ್ಲ ಎಂಕ್ಲ ಜಡ್ಜ್ ಮನ್ಪ. ಅವಾಗ ಅವೇ ಪನ್ಪೆರತ, ಒಂಜಿ ರಡ್ಡ್ ಸರ್ತಿ ತೋಯಿನ ಬೆಟ್ಟಿಗೆ ನಮ್ಮ ಜಡ್ಜ್ ಮನ್ಪೆರಲ್ಲಿ. ಒಂಜಿ ವಾರ ನಮ್ಮ ಅಕ್ಲೆನ ಸ್ಪೆಂಡ್ ಮನ್ಪುನಾಗ ನಾವು ಗೊತ್ತಾಪುನ ಅಕ್ಲ ಎಂಚ ಅನ್ಮತ. ರಡ್ಡ್ ದಿನ ಟೇರ್ಲ ಗೊತ್ತಾಪುಜಿತ. ಸೊ ಎಂಕ್ಲ ಜೋರು ನಿನ್ನೊಂದಿತ್ತ ಹಿಡ್ದಕ್ಕ ಎಂಕ್ಲಿಗೆ ಇತ್ತೆಲ್ಲ ಅದೇ ಮಸ್ತ್ ಶೋಕಡೆ ಪಾತೆರ್ನ ಮ್ಯಾಮ್ ಅಕ್ಲು. ಅದು ಮಾತೆಲ್ಲ ಪಾತೆರ್ದೆ, ಮಸ್ತ್ ಟೈಮ್ ಪಾತೆರ್ಯರು ಎಂಕಲ್ಲ. ಅಂಚ ಬಂದಾಗ ಕೂಡ ಒಂಜಿ ಮ್ಯಾಮ್ ತಿಕ್ಕಿಯರು. ಸೊ ಇಲ್ಲ ಸಗ್ಲ ಸೊ ಪಾತೆರಿಯರು. ಇತ್ತೆ ನಮ್ಮ ಕಾಲೇಜ್ ಇಜ್ಜಿರು, ಬಟ್ ಅರ್ ತವರು ಮನೆಗೆ ಬರ್ತಾರೆ. ಅಂಚ ಯಾನ್ ಇರ ಪೋಂದಿಲ್ಲ, ಗಾಡಿದಾಗ್ಲು ಪೂರ ತಗೊಂಡು ಹೋಗ್ಯಾರು. ಯಾನ್ ಬುಕ್ಕ ಲಾಗ್ ಕಂಟಿನ್ಯೂ ಅಂತ ಅಂಗಡಿ ಬರೋಣ. ಹೇ ಗಾಯ್ಸ್, ಯಾನ್ ಕೋಡೆದ ಲಾಗನ ಇನಿ ಕಂಟಿನ್ಯೂ ಮಂತೊಂದುಲ್ಲೆ. ಸೊ ಕೊಡೆಂಕ್ ಇಲ್ಲ ಬತ್ತಿ ಲಾಗ್ ಮನ್ಪೆರಗೆ ಆಯ್ಜಿ. ಸೊ ಕೊಡೆ ರಜೆ ಮಂತದ್ದು ಕಾಲೇಜಿಗೆ ಪೋತನ, ಯಾನ್ ಬೆಲೆಗೆ ಪೋಂದಿಲ್ಲೆ. ಅಂಚ ಗಂಟೆ ಒರ್ಂಬ 9:45ಗೆ ಏನು ರೀಚ್ ಆಪೆ. 9:45. ಅಂದ್ 9:45 ಆಪುಂಡು ಯಾನ್ ರೀಚ್ ಆನಗ. ಬೊಕ್ಕ ಹೊರರೆ ನಡ್ದು ಒಂಬತ್ತಿಪ್ಪೆರ್ ಹೊರರೆ ಎಂಬತ್ತಿ ಬೊಕ್ಕ ಓಪನ್ ಮನ್ಪುನ ಶಾಪ್. ಅಂಚಾದ್ ಚೂರು ಲೇಟ್ ಆದ್ ಪೋಪುನ. ಎಂಕ್ ಒಂಬರಿಗೆ ಬರ್ರ ನಾನು 9:45ಗೆ ಎತ್ತುವೆ. ಹೊರರೆ ಓಪನ್ ಆತಿಪ್ಪುಜಿ ಅಂಚ. ಅಂಚ ಆ ಟೈಮಿಂಗ್ಸ್ ಅನ್ನ ಎಂಕುಲ ಸರಿ ಆಪುಂಡು ದಾಯೆ ಪಂಡ ಇಲ್ಲದ ಬೇಲೆ ಪೂರ ಮಂತ್ ಬರ್ಪುನ ಯಾನ್. ಇಲ್ಲದ ಬೇಲೆ ಆತನಗ ಆಪುಂಡು 1 ಗಂಟೆ 1 ಗಂಟೆ ಆತು 8:45 ಆಪುಂಡು. 8:45 ಹಿಡ್ದು 1 ಗಂಟೆ ಉಂಟು ಪಿದಾಡಿ ಇರ್ಬೋದು. 9 ಗಂಟೆ ಹಿಡ್ದು 9:10 ಇಂಚ ಬಸ್ ಸ್ಟ್ಯಾಂಡಿಗೆ ರೀಚ್ ಆಯ 9:15ಕ್ಕೆ ಬಸ್ ಬರ್ಪುಂಡು. ಅಂಚ ಅಚ್ಚುಂಡು ದೊಂಬು ಉಡುಪು ಒರ್ಂಬ ಗಂಟೆ ಆಯಿನತೆ ಇತ್ತೇನೆ ಇತ್ತು ಕಾರ್ ಉಂಟು ದೊಂಬು. ಉಂದು ಈ ಇಯರಿಂಗ್ಸ್ ಉಂಡತ. ಉಂದು ಎಂಕ್ ಯಾನ್ ಟೆಂತ್ ಇಪ್ಪುನಗ, ಸಾರಿ, ಯಾನ್ ಫಸ್ಟ್ ಪಿಯು ಇಪ್ಪುನಗ ಎನ್ನ ಬರಿದಲ್ತಲ್ ಟೆಂತ್ ಇತ್ತಲ್ಲ ಅಪ್ಪಗ ಅಲ್ಲಿ ಟೂರ್ ಪೋನಾಗ ಇಯರಿಂಗ್ ಪತಾತ್ನ. ಕೇರಳದಂಚಿಗ ಕನ್ಯಾಕುಮಾರಿ ಕೊಟ್ಟಿಗ ಟೂರ್ ಪೋದಿತ್ತಿರು. ಅಪಗ ಎಂಕ್ ಪತಾತ್ನ. ನಿಕ್ 5 ವರ್ಷ ಅಂಡು. ಯಾನ್ ಅಪಗ ಸಂತೆದ ಇಯರ್ ಮಂತ ಇಜ್ಜಂಡು ಬೆಂಡು ಮಾತ ಇತ್ತೀಚೆಗೆ ಸ್ಟಾರ್ಟ್ ಮಂತ್ನ ಇತ್ತೆ ಹೊರ ದಿಡ್ಪೆ. ಅಂಚ ನೀ ಪಿದಾನ ಒಂಚೂರು ಲೇಟ್ ಆಂಡ್. ಪಿದಾನ ಸರಿ ಆದಿತ್ತಂಡು. ಯಾನ್ ಅರ್ಧ ಬತ್ತಿ ಬುಕ್ಕ ಅರ್ಧ ಮುಟ ಬತ್ತಿ ಬುಕ್ಕ ಏನ ಕೊಡೆ ನೆನ್ಪಂಡು. ಅಂಚ ಬತ್ತದ ಪಿರ ಪೋದು ಕೊಡೆ ಬತ್ತನ್ನಾಗ ಇತ್ತೆ ಇಡೀ 9:12 ಆಂಡ್. 9:20 ಬಸ್ ಬಂದಾಗ 15 ರೀಚ್ ಆವೆ. ಅಂಚ ದೊಂಬು ಭಯಂಕರ ಉಂಡು. ಹೌದಾದ ವೆಹಿಕಲ್ ಬಂದ ಸತ್ಯ ನಾಚಿಗೆ ಆಪುಂಡು. ಪಾತೆರ್ರೆ ಆಪುಜಿ. ಯಾನ್ ಪೇಟೆಡ್ ಮಾತಂಡದ ಇಂಚ ಮೊಬೈಲ್ ಬೇತೆ ದಾದಂಡು ಪಾತೆರ್ರೆ ತುಕ. ಯಾನ್ ಆಫೀಸ್ ಮೀನ್ ಪೋದು ವ್ಲಾಗ್ನ ಕಂಟಿನ್ಯೂ ಅಂತ. Push this right in the cake like this. I want you to just kind of grab the hold of all that. You see that? Just squeeze all in. And right now we get some blue icicle on, right? Gentle. Swirl. A little swirl. You see that? Just like that. So now here, straighten up. Straighten up so it goes out the bottom of it. They're really cool. Okay? Here goes the pink. Same thing with a nice little swirl, right? Hey guys, ಯಾನ್ ಎತ್ತಿಲ್ಲಗ್ ಆಜಿ ಗಂಟೆ ಆಪುಂಡು. ಆಜಿ ಆಜಿ ಕಾಲ ಆಪುಂಡು. ಇನಿ ಆಜಿ ಗಂಟೆ ಐನೂರത്തെ ಬಸ್ ಹೊತ್ನ ಜಂಡ ಐನೆಂಟದ ಬಸ್ ಹೊತ್ನ ಜನ ಐನೂರത്തെ ಬಸ್ ಐನೂರത്തെ ಬಸ್ 5:45 ಬಿದ್ದೋಡ್ನ. ಇಡೆ ಎತ್ನಾಗ ಆಜಿ ಕಾಲ ಆಪುಂಡು. ಇಲ್ಲಡೆ ಎತ್ನಾಗ ಆಜರೆ ಆಪುಂಡು. ಇಂಚ ಇನಿ ಮಾತ್ರ ಆಜಿ ಗಂಟೆ ಎತ್ತಿ ಆಪೆತಿಲ್ಲದ ಮಾಮ ತಿಕ್ಕಿಯೆರ್ ಅರ್ಧಡ್. ಅಂಚ ಆರ್ ನೋಟ ಸ್ಕೂಟಿ ಹೊತ್ನ. ಅಂಚ ಅಲ್ಪ ಆಫೀಸ್ ಇಡ್ಲಾತ್ ಲಾಗ್ ಮನ್ಪೆರೆ ಕಾಜಿ ದಾಲ ಅತ ಸ್ಟ್ರಿಕ್ಟ್ ದಾಲ ಇಜ್ಜಿ. ಎಂಕ್ ಪೋಯ್ಲೆಕ್ಕನೆ ಮರತ್ತೆ ಪೋಂಡು ವ್ಲಾಗ್ ಮನ್ಪೆರೆಗ್. ಅಂಚ ಬೊಕ ಒಂಚೂರು ಬರ್ತಾಯಿಗೆ ಓ ಲಾಗ್ ಮನ್ಪೆರೆ ಉಂಡತ ಅಂದು. ಅಂಚ ಕೋಟೆದ ಬೊಕ ಇನಿದ ಒಂಜಿ ಎಲ್ಯ ಲಾಗ್ ಅವು ಸೇರ್ಸದನಗ ತುಕ ನನ ನೈಟ್ ಉನಿ ಕವರ್ ಮನ್ಪೆರೆ ಆಪುಂಡು ಅಂದ್. ಅಂಚ ಅಮ್ಮ ಸೀರಿಯಲ್ ತೂವೊಂದುಲ್ಲೆರ್. ಕ್ಷೀರಸ್ತು ಶುಭಮಸ್ತು. ಅವು ಎಲ್ಮರಕ್ ಇತ್ತನ ಇತ್ತೆ ಆಚರೆ ಆಜಿ ಗಂಟೆ ಆತುಂಡತ ಪಾರ್ ಬತ್ತುದು ಟಿವಿ ದೀಡ್ನೋನಿ. ಬರ್ಸ ಆತುಂಡು ಚಂಡಿ ಆಯ್ಜುರು. ಮರ್ಲು ನನ್ವೆರ್ ಮಾರ್ರೆ ಎಂಕ್. ಅಂಚ ಬಡ ಆಪುಂಡು ಎಂದಾಲ್ ದೆತೊನಲೆಜಿ. ಎಂಚ ಸಂಬಳ ಏರ ಕಾಪುಂಡ ಸೇರ್ತ್ ಒಂಜಿ ವಾರಲ ಇಜ್ಜಿ.